ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತೆಲ್ಲ ಸೌಖ್ಯ ಉಲ್ಲರು ಬಂದು ಇನ್ನೊಂದು ಇನ್ನಿತ ಡೇನ ಸ್ಟಾರ್ಟ್ ಮಂತೊಂದುಲ್ಲ. ಇನ್ನಿತ ಡೇ ಲಾಗ್ ಬರ್ತದೆ. ಥರ್ಸ್ಡೇ ಲಾಗನ್ನು ನಿಕೊನೊಟ್ಟಿಗೆ ಶೇರ್ ಮಂತೊಂದುಲ್ಲ. ಕೆಲವು ಜನಕ್ಕೆ ಇನ್ನೊಂದಿತ್ತ ಲಾಗ್ಸ್ ಪಾಡ್ನ ಲೇಟ್ ಆವೊಂದುಂಡು ಪಂದ್ ದಾಯಕ್ ಪಂಡ ಡೈಲಿ ಲಾಗನ್ನು ಅಪ್ಲೋಡ್ ಮಲ್ಪೊಡೊಂದು ಎನ್ನುವೆ ಅಂಡಲ ಕೆಲವೊಂಜಿ ಕಾರಣಗೋಸ್ಕರ ಬ್ಯುಸಿ ಇಪ್ಪುವೆ. ಅಂಚನೆ ಕೆಲವೊಂಜಿ ಹೆಲ್ತ್ ಇಶ್ಯೂಸ್ ಕಾರಣಗೋಸ್ಕರ ಮಲ್ಪರೆ ಅವೊಂದಿಪ್ಪುಜಿ. ಅಂಚನೆ ಹೆಲ್ತ್ ಇಶ್ಯೂಸ್ ಪಂದಿ ಬೊಕ ಕೆಲವು ಜನ ಇಂಕ್ ಪಂತಿನುಂಡು ಇನ್ನು ಏಪತ್ತು ಉಂಡಲ ಒಂದೇ ರೀಸನ್ ಬಂದು ನಮನ ಪರ್ಸ್ನಲ್ ವಿಷಯ ನಮಕ್ ಮಾತ್ರ ಗೊತ್ತು, ಅವು ಬೇತಕಲಿ ಏಪಲ ಜಡ್ಜ್ ಮಲ್ಪರ ಸಾಧ್ಯ ಇಜ್ಜಿ. ಅಂಚ ಅದು ಯಾನ್ ಎರೆಗ್ಲ ಸ್ಟೇಟ್ಮೆಂಟ್ ಕೊರಲ್ಲ ಇಷ್ಟ ಮಲ್ಪುಜಿ. ಅಂಚ ಅದು ಅರ್ಥ ಮಂತೊನ್ನಕ್ಲಿಕ್ಕೆ ಆಪುಂಡು ಪಂದೇನು ಒಂದುಲ್ಲ. ನೆಕ್ಸ್ಟ್ ಇನ್ನು ಡೇನ್ ಯಾನ್ ಕಾಂಡೆ ತಿಂಡಿ ಬರ್ತದೆ ದೋಸೆ ಮಲ್ತಿತ್ತೆ. ಈ ತುಲೆ ಸೋನುನ ಕಿನ್ನಿ ಮಸ್ತ್ ಜನ ಕಿನ್ನಿ ಓಡೆ ಪೋತುನೊಂದು ಕೇನೊಂದು ಇತ್ತಾರೆ ಮಾತೆಲ್ಲ ಸೇಲ್ ಮಲ್ತಾಂಡ್ ದಾಯಪಂಡ ವೀಡಿಯೋಸ್ ಪೂರ ಪಾಡ್ತಿತ್ತೆ ತಾಯಿಟ್ ಮಸ್ತ್ ಜನ ಕೇಂದಿತ್ತೇರು ಬೋರ್ಡು ಪಂದು ಮಸ್ತ್ ಜನ ದುಂಬೆ ಬುಕ್ ಮಲ್ತಿತ್ತೇರು ಅಂಚ ಕೊನತ್ತೇರು ಒಂಜಿ ಬೊಗ್ರ ಬೋರ್ಡು ಪಂದು ಮದಿ ಒಂದಿನಿ. ಸೊ ಒಂದು ಬತ್ತದು ಬೊಗ್ರ ಒಂದು ಒಡೆ ಪೋಂಡಲ ಯಾನ್ ಓಲ್ ಪಂಡಲ ಎನ್ನ ಗೆಜ್ಜೆ ಸೌಂಡ್ ಕೇಂಡೆ ಅವು ಪರೊಂದು ಬರ್ಪುನು ಎನ್ನ ಪಿರಡ್ದು ಕಾಂಡೆ ಲಕ್ಕದು ಬೇಲೆ ಮಲ್ಪರ ಬುಡ್ಪುಜಿ. ಅಂಚಿ ಇಂಚಿ ಪಾತ್ರೆ ತೆಕ್ಕರ ಪೋಂಡಲ ಎನ್ನ ಪಿರೋಡೆ ಒಡೆ ಪೋಂಡಲ ಪಿರಾಡೆ ಬರ್ಪುನು ಅಂಚ ಅದು ಅಮ್ಮನೊಟ್ಟಿಗೆ ಬುಡ್ದು ಬತ್ತೆ ಆಯ್ತಾ. ಸೊ ಪಾಪ ಕುಲ್ದಿತ್ತೆ ಅಲ್ಪಲ್ಲ ಕೂಡ ಏನನ್ನೇ ದಾದಂಡಲ ಪಾತ್ರೆ ಏನನ್ನೇ ತೂಪುನು ಅಂಚ ಅದು ಐಕಲ ಪಾಪ ಉರುವ ಆಪುಂಡು ಒಂಜೇ ಒಂಜಾತ ಅಂಚ ಅದು ಲಾಯ್ಕ್ ಆಪುಂಡು ಅಮ್ಮನೊಟ್ಟಿಗಿತ್ತ ಒಂಜಿ ಪೇರ್ ಪೈರ ಲಾಯ್ಕ್ ಆಪುಂಡು ಐಕ್. ನೆಕ್ಸ್ಟ್ ಒಂದು ಗಿಡ ಹತ್ತೊಂದು ಪೂತ ಲೆಕ್ಕ ಅವು ನೆಕ್ ಏನ ಪನ್ಪೇರು ಇಂಕು ಗೊತ್ತಿದ್ದು ನಿಕ್ಲಿಗೆ ಏನೆಲ್ಲ ಗೊತ್ತಿತ್ತು ನಿಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮನ್ಪುಲೆ. ಅಂಚನೆ ಒಂದು ಕಿನ್ನಿದು ಇದಿತ್ತಂಡು. ಸೊ ಅವೆನ್ನಿಗಲ ಹಿಂಗೆ ತೋಚ್ಪಾಗ ಪಂದ್ಯನು ತೋಚ್ಪಾ ಒಂದಿತ್ತೆ. ಸೊ ಮಸ್ತ್ ಕಿನ್ನಿ ಬುಡ್ದಿತ್ತಂಡು ದಾಲ ಎತ್ತಿಜ್ ಮೊರಣಿ ಪೂರ ದಾಲ ಎತ್ತಿಜಂಡು. ನೆಕ್ಸ್ಟ್ ಇತ್ತೆ ಕೂಡ ನೀರು ಪೂರ ಚೇಂಜ್ ಆಯ್ಬೋಕ ಲಾಯ್ಕ್ ಆತನಿತ್ತೆ. ಅಂಚನೆ ಮಸ್ತ್ ದಿನ ಆದಿತ್ತಂಡು. ಶ್ರಾವಣ ಮಾಸ ಬತ್ತನತ ನಾನು ಬೇರೆ ಪರ್ಬ ಮತ ಬರ್ಪುಂಡು ಅಂಚ ಅದು ಇಲ್ಲಿ ಮತ್ತು ಕ್ಲೀನ್ ಮಂತದ್ದು ಇವು ಒಂದಿಪ್ಪುಡು ಅಪ್ಪಗ. ನೆಕ್ಸ್ಟ್ ಅಪ್ಪಗ ಎಲ್ಲೆಲ್ಲ ಶುಕ್ರವಾರ ಆದಿತ್ತಂಡ ಅಂಚನೆ ಶುಕ್ರವಾರದ ಪೂಜೆಗೆ ಒಂತ ಕ್ಲೀನ್ ಮಲ್ಪುಗ ಪಂದು ಕ್ಲೀನ್ ಮಲ್ತೊಂದಿತ್ತೆ. ಈ ಸರಿ ಶುಕ್ರವಾರದ ಪೂಜೆಗೆ ಸ್ಪೆಷಲ್ ಅದೇನ ನಾನು ಮಲ್ಪೊಡೊಂದಿಲ್ಲ ಅಂಚ ಅದು ಅವೆಲ್ಲ ಫುಲ್ ಕ್ಲೀನ್ ಮಲ್ತದೆ ನಿಂಗೆ ನೋಟಕ್ಕೆ ಶೇರ್ ಮಲ್ಪೊಡು ಪಂದ ನಿಂಕ್ ಅಂಚ ಅದು ಕ್ಲೀನ್ ಮಲ್ತೊಂದಿತ್ತೆ. ಎಂಕ್ಲೆಲ್ಲ ಡೆಂಚಿನ ಪಂಡ ಧೂಳು ಬರೋಂದಿಪ್ಪುಂಡು ವಾರಗ್ ದಿನಕ್ಕಲದೆತ್ತನ ನೆಕ್ಸ್ಟ್ ದಿನ ಆತೆಪ್ಪುಂಡು ಪಂಡ ಇಲ್ಲ ದುಲೈ ದಿಕ್ಕೆಲುಂಡತ ಅಂಚ ಅದಾಯ್ತ ಧೂಳು ಕಪ್ಪು ಮಸಿತ ಲೆಕ್ಕ ಪೂರ ಆದು ಅಡಿಗೆ ರೂಮ್ ಅಂತೂ ತುಯ್ಯರನೇ ಸಾಧ್ಯ ಇಜ್ಜ ಅಂಚ ಅದು ಪೋತುಂಡು. ಬೊಕ್ಕ ಒಂದು ಪೂರ ಕಪಾಟ್ ಪೂರ ಬಾಕಿಲ್ ಪೂರ ಪೋತುಂಡು ಅಂಚನೆ ಒಂದು ಪೂರ ದುಂಬುದಾತ ಅಂಚನೆ ಜಾಸ್ತಿ ಬಾಳ್ಲಿಕ್ಕೆ ಇಜ್ಜಿ ಮರತ್ತಾನೆ ಆಂಡಲ ಧೂಳು ಮತ್ತು ನೆಟ್ಟು ಜಾಸ್ತಿ ಕುಳ್ಳುಂಡು ಅಂಚ ಅದು ಮಸ್ತ್ ಸಮಯ ಆದಿತ್ತೇನೆ ಒಂದೆಲ್ಲ ಕ್ಲೀನ್ ಮಲ್ಪಂದೆ. ಅಂಚ ಅದು ಕ್ಲೀನ್ ಮಲ್ಪುಗ ಬಂದು ಆಯ್ತಾ ಕನ್ನಡಿ ಒಂದು ಪೂರ ಕ್ಲೀನ್ ಮಲ್ತೊಂದಿತ್ತೆ. ಏತ್ ಕ್ಲೀನ್ ಮಲ್ತಂಡಲ್ಲ ಆತೆ ಎಂಕಲಿಲ್ಲಡು ಒಂಜಿ ಕಡೆಟ್ ಇತ್ತಿನ ಬೊಕ್ಕೊಂಜಿ ಕಡೆಗೆ ದೀದಿಪ್ಪುಜೇರು ದಾದ ಮಲ್ಪುನು ಕ್ಲೀನ್ ಮಲ್ಪುನ ಮಲ್ಪೊಡತ್ತ ಯಾನು ಕ್ಲೀನ್ ಮಲ್ಪುಗ ಪನ್ನಗ ಇಲ್ಲದಕ್ಲೆ ಪನ್ಪುನ ಒಂಜೇ ಪಾತೆರ ದಾದ ಪಂಡ ಇಲ್ಲ ಗೇರ್ ಬರ್ಪೇರು ಇಲ್ಲ ಗೇರ್ಲ ಬರ್ಪುಜೇರತ್ತ ಈನಿ ಕ್ಲೀನ್ ಮಲ್ಪುನ ಅಂತ ಪನ್ಪೇರು. ಬಟ್ ಇಲ್ಲ ಗೇರ್ ಬರಂದೆ ಕುಳ್ಳಾಡು ಇಲ್ಲಿ ಶುದ್ಧ ಇಪ್ಪೋಡು ಏಪಲ ಅಂಚನೆ ಇಲ್ಲಿ ಕ್ಲೀನ್ ಇಪ್ಪೋಡು ಏರ್ ಬತ್ತಿಜಿಂದಲ ದೇವೇರಂತೂ ಕ್ಲೀನ್ ಇಪ್ಪುನ ಕಡೆಟ್ ನೆಲ ಇಪ್ಪೇರು ಪಂದೆ ಕೊಂಚ ನಂಬಿಕೆ ಅಂಚ ಅದು ಆಯ್ನಾತಿ ಅನ್ನಕ ಹಿಡ್ದು ಸಾಧ್ಯ ಆಯ್ನಾತಿ ಅನ್ನು ಕ್ಲೀನ್ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ಮಸ್ತ್ ಜನಕ್ಕೆ ಏನು ಹೊಂದಿತ್ತಾರೆ ಯಾನ್ ಆನ್ಸರ್ ಇನ್ನಿತ ಲಾಗಡೆ ನಿಗಲ್ ನೋಟುಗೆ ಯಾನು ಶೇರ್ ಮಲ್ಪುವೆ. ಯಾನು ಒಂಜಿ ವಿಷಯದ ಬಗ್ಗೆ ವಾಯ್ಸ್ ಓವರ್ ಕೊರ್ದಿತ್ತೆ ದಾದ ಪಂಡ ಇಂಚನೆ ಇಲ್ಲದ ಇಂಕ್ ಐಡ್ ದುಂಬುದ ರಡ್ ಪ್ರಿವಿಯಸ್ ಲಾಗಡ್ ಎಂಕ್ ಕಮೆಂಟ್ ಮಲ್ತಿತ್ತೇರು ನೀರು ಕುಲ್ದಿನ ಅಲ್ಪ ವಿಂಡೋದ ಅಲ್ಪ ದಾತ್ ಮತ್ತು ಲೋಟ ಮತ್ತು ದೀತರು ದಾನೆ ದೆಕ್ಕುಜಾರ ಅಂಚ ಪೂರ ಕೇನ್ ಒಂದಿತ್ತೇರು ಎಂಕ್ ಅಂಚ ಮತ್ತು ಕೇನಾಗ ಎಂಕೆ ಒಂಥರ ಹರ್ಟ್ ಆಪುಂಡು ಈನಿಕ್ ಇಂಚ ಮತ್ತು ಕೇನ್ ಬೇರು ಅಂದು ಪಂದು. ಸೊ ಐಕೋಸ್ಕರ ಯಾನ್ ಇತ್ತಿನವಿನ ಇತ್ಲಕನೆ ಯಾನ್ ನಿಗಳೊಟ್ಟಿಗೆ ನೆಕ್ಸ್ಟ್ ಲಾಗಡ್ ಯಾನು ಶೇರ್ ಮಲ್ತೀನಿ. ಸೊ ಯಾನ್ ಶೇರ್ ಮಲ್ತಿನವಿನ ಒರಿ ಬೇತೆನೆ ಲೆಕ್ಕಡ್ ಕಮೆಂಟ್ ಮಲ್ಪುವೆರು. ಸೊ ಎಂಕಲಿಲ್ಲದ ಪರಿಸ್ಥಿತಿ ನಿಗಲೆಗ್ ಗೊತ್ತುಂಡ ಇಜ್ಜತ ಗೊತ್ತಿಪ್ಪಂದೆ ಏರ್ನ ಇಲ್ಲದ ಪರಿಸ್ಥಿತಿದ ಬಗ್ಗೆ ಎಲ್ಲ ಜಡ್ಜ್ ಮಲ್ಪೆರ ಪೋರ ಬಲ್ಲಿ ಎಂಕಲಿಲ್ಲದ ಪರಿಸ್ಥಿತಿ ಎಂಕ್ಲೆಗ್ ಮಾತ್ರ ಗೊತ್ತು. ಸೊ ಅಂಚ ಪನ್ನಿ ಕೂಡಲೇ ಅಂಚ ವಾಯ್ಸ್ ಓವರ್ ಕೊಡ್ತು ಶೇರ್ ಮಲ್ತು ಕೂಡಲೇ ಎಂಚಿನ ಪನ್ಪೆರ ಪಂಡ ನನಲ ಕಿನ್ಯ ಪ್ರಾಯತ ಬುಡ್ಲೆ ನನಲ ಕಲ್ಪನ ಪ್ರಾಯಡ್ ಬರ್ನಾಗ ಕಲ್ಪೇರು ಪಂದು ನೆಕ್ಕೊಂಚಿ ಯಾನ್ ಎಕ್ಸಾಂಪಲ್ ಕೊರ್ಪ ಎನ್ನ ಸ್ವಂತ ಪೊಪ್ಪನ ಮಿಗ್ದಿನ ಮಗಲು 5th ಸ್ಟ್ಯಾಂಡರ್ಡ್ 6th ಸ್ಟ್ಯಾಂಡರ್ಡ್ ಓದೊಂದುಲ್ಲೇರು. ಸೊ ಅಕ್ಲೆಗಿತ್ತ ಪ್ರತಿ ಒಂಜಿ ಬೇಲೆಲ್ಲ ಬರ್ಪುಂಡು ಇಲ್ಲದ ಬೇಲೆ
ಅಪ್ಪೆ ಒಡೆಗಾಂಡಲ ಪೋದಿಪ್ಪುನಾಗ ಪಿಯ ಬರೋಡು ದುಂಬು ಪೂರಾ ಬೇಲೆಲ ಇಲ್ಲದ ಮಂತ್ ದೀಪೇರು. ಸೊ ಯಾನೊಂಜಿ ಪನ್ಪೆ ಇಲ್ಲದ ಬೇಲೆ ಮಲ್ಪರೆ ಒವ್ವೇ ಏಜ್ ಅಗತ್ಯ ಇಜ್ಜಿ ಇತ್ತೆನೆ ಆವುಡು ಬೊಕ್ಕನೆ ಆವುಡು ಅಂತ ಪಂದಿಜ್ಜಿ ನಿಗಲ ಇಲ್ಲದ ಜೋಕ್ಲೆಗೆ ಯಾನ್ ಬೇಲೆ ಕಲ್ಪಾಲೆ ಎಂದು ಪನ್ಪುನ ಮಾತ್ರ ಮಲ್ಪೋಡು ಪನ್ಪುನತ್ ಕಲ್ಪದು ದೀಲೆ ಎಲ್ಲ ಬೇತಕಲು ಇಲ್ಲಾಗ ಪೋನಾಗ ಅಥವಾ ಒವ್ವೇ ಒಂಜಿ ಬೇತ ಇಲ್ಲಡು ಪೋನಾಗ ಒಂಜಿ ಪೊಣ್ಣುಲೆಗ ಆವಡು ಆಣುಲೆಗ ಆವಡು ಯಾನ್ ಪೊಣ್ಣುಲೆಗಂದು ಮಾತ್ರ ಪನ್ಪುನತ್ ಆಣುಲೆಗ್ಲಾತೆ ಎಕ್ಸ್ಪೆಷಲಿ ಐಟು ಪೊಣ್ಣುಲೆಗ ಪನ್ಪುನು. ಸೊ ಎಲ್ಲ ಬೇತಕಿಲು ಇಲ್ಲಾಗ ಪೋಯಿ ಬೊಕ್ಕ ಅಥವಾ ಬೇತಕ್ಲು ಇಲ್ಲಡು ಒಂಜಿ 2 ದಿನ ಕುಲ್ಲೆರಂದು ಇಂಕುಲು ಪೋದಿಪ್ಪುನಾಗ ಸೊ ನಮಕ್ ಪ್ರತಿಯೊಂಜಿ ರೀತಿ ರಿವಾಜ್ ಎಂಜ ಇಪ್ಪೊಡು ಪಂದು ಗೊತ್ತಿಪ್ಪಂದೆ ನಮ್ಮ ಇಪ್ಪರೆ ಸಾಧ್ಯನೇ ಇಜ್ಜಿ ಅಂಚನೆ ಆ ಯಾನು ಪೊಪ್ಪನೆ ಮಿಗ್ದಿನ ಜೋಕುಲನ್ನು ಪಂಡದ ಅಕಲಿಗೆ ಸಮೇತ ಪ್ರತಿ ಒಂಜಿ ಇತ್ತೆ ಬೇಲೆ ಬರ್ಪುಂಡು ಅಮ್ಮ ಇಪ್ಪನ್ನಾಗ ಪ್ರತಿ ಒಂಜಿ ಬೇಲೆಲ ಮಲ್ತದು ಇಲ್ಲಡು ಪಿರ ಬರ್ನಾಗ ಮಲ್ತದು ಇದಿಪ್ಪೇರು. ಸೊ 5th 6th ಸ್ಟ್ಯಾಂಡರ್ಡ್ ಜೋಕ್ಲೆಗೆ ಸಾಧ್ಯ ಅಂದ್ ಪನ್ನಾಗ ನಮ್ಮನಿಲ್ಲಾಡು ಏರ್ಲ ಕಿನ್ನೆ ಜೋಕುಲು ಇಜ್ಜೇರು. ಸೊ 17 ವರ್ಷದ ಮಿತ್ತಿ ಇಪ್ಪುನಾಗಲೇ ಮಾತೆರ್ಲ ಇಪ್ಪುನು. ಸೊ ನೆಕ್ ನಿಗಲ ಅನಿಸಿಕೆ ದಾದ ಪಂದ ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪುಲೆ ಯಾನು ಬೇಲೆ ಮಲ್ಪನ್ನ ಐಕಿ ಎರೆಗ್ಲ ದೂರು ನತ್ ಅಂಚನೆ ಬೇಲೆ ಮಲ್ಪುಲೆ ಪಂದಿ ಎರೆಗ್ಲ ಪಣೊಂದಿಜ್ಜಿ. ಸೊ ಯಾನ್ ಪನ್ಪುನ ಒಂಜೆ ಪ್ರತಿ ಒಂಜಿ ಪೊಣ್ಣುಲೆಗ ಆವಡು ಆಣುಲೆಗ ಆವಡು ಆಗಲ್ನ ಸ್ವಂತ ಬೇಲೆ ಮಲ್ಪರಾಗ್ಲಿ ಗೊತ್ತಿಪ್ಪೋಡು ಅಪ್ಪಗ ಮಾತ್ರ ದುಂಬಾಗ ಜೀವನ ಮಲ್ಪರೆ ಸಾಧ್ಯ. ಅಂಚನೆ ಯಾನ್ ಈ ಇಲ್ಲ ಬನ್ನಂಗ ಎಂಕ್ ದಾದಲ ಗೊತ್ತಿತ್ತಿಜಿ ಎಂದಂಡ ಎನ್ನನ್ನು ಸಮಾಜ ಎಂಚ ತೂತು ಅಂಚನೆ ಈ ಇಲ್ಲದಗುಲು ಎಂಚ ತೂತುವೆರು. ಸೊ ಅಂಚ ಎಂಕ್ ಮಾತಲ ಗೊತ್ತಿಪ್ಪುನ ಇಟ್ಟು ಯಾನ್ ಬದುಕೊಂದುಲ್ಲ ಅಂಚನೆ ನಿಗಲ್ನ ಇಲ್ಲದ ಪೊಣ್ಣುಲ್ಲಾತೆ. ಯಾನ್ ಅಂಚ ಕಮೆಂಟ್ ಮಲ್ತುಕೊಂಡ್ಲೆ ರಿಟರ್ನ್ ಕಮೆಂಟ್ ಅರಿಗೆ ಪಾಡ್ಯೆ ಈರ್ನ ಇಲ್ಲದೆ ಪೊಣ್ಣುಲಾವಡು ಆಣುಲಾವಡು ಎಲ್ಲ ಬೇತಕಲು ಇಲ್ಲದು ಪೋದಿ ಬೊಕ್ಕ ದಾದಲ ಬೇಲೆ ಗೊತ್ತಿಜ್ಜಿ ಅಂದ ಹಿಯಾಳಿಸಂದ ನಿಗುಲು ಈನ ಮಲ್ಪುವರು ಇಂಚನೆ ಪನೊಂದು ಕುಲ್ಲುವರ ನಿಗಲ್ನ ನನ್ನಲ ಎನ್ನ ಬಾಲೆ ಕಿನ್ಯ ನನ್ನಲ ಎನ್ನ ಬಾಲೆ ಕಲ್ಪುಂಡು ಕಲ್ಪನಾಗ ಟೈಮ್ಗೆ ತೊಂದು ನಿಗಲ್ ಪನ್ಪರ ಇಜ್ಜತ ಅಂಚನೆ ಯಾನ ಅರೆಗ್ ರಿಟರ್ನ್ ಕಮೆಂಟ್ ಮಲ್ತೆ. ಸೊ ಯಾನ್ ಕಲ್ತಿಪ್ಪುಡೊಂದು ಪನ್ಪುನ ಮಾತ್ರ. ಸೊ ನನ್ನ ಎರ್ನ ಬಗ್ಗೆ ನಿಗಲ್ ಬ್ಯಾಡ್ ಥಿಂಕ್ ಮಲ್ಪೊಡ್ಚಿ ಏಪಲ ಬೊಕ್ಕಲ ಪಂಡೇರೆ ಈರ್ನ ಮೈಂಡ್ ಸೆಟ್ ಎಂಚ ಉಂಡ ಇಂಕು ಗೊತ್ತುಜ್ಜಿ ಬಂದು. ಸೊ ಎನ್ನ ಮೈಂಡ್ ಸೆಟ್ದ ಬಗ್ಗೆ ಪಾತೆರೆ ನಿಗುಲು ಏರ್ಲತ್ ಎನ್ನ ಮೈಂಡ್ ಸೆಟ್ ಅಂಚೆ ಇತ್ತುದು ವರ್ಡ ಬೇಲೆ ಮಲ್ಪವರನೆ ಬೇಲೆ ಮಲ್ಪುಜಿ ಬಂದು ದೂರು ನಾನು ಮೈಂಡ್ ಸೆಟ್ ಅನ್ನ ಆದಿತ್ತದಂಡ. ಸೊ ಯಾನು ಊಲ ಬೇಲೆ ಮಲ್ಪಂದೆ ಮನೀಪಂದೆ ಇಲ್ಲಡು ಮೊಬೈಲ್ ಹೊತ್ತೊಂದು ಕುಲ್ದುವೆ. ಸೊ ಯಾನ್ ಮಾತೆರ್ಲ ಬರ್ನಾಗ ಪ್ರತಿ ಒಂಜಿ ಬೇಲೆಲ್ಲ ಮಲ್ತಿದಿಪ್ಪುವೆ ಒರಿಯಾಗ್ಲ ಒಂಜಿ ಬೇಲೆಲ್ಲ ಯಾನ್ ಪೆಂಡಿಂಗ್ ಮಲ್ಪುಜಿ ಎರ್ನ ಮಾಮಿ ಇಲ್ಲಡು ಬನ್ನಂಗ ಮಾಮಿಗೆ ಒಂಜಿ ಬೇಲೆ ಇಪ್ಪುಂಡು ಆದ ಪಂಡ ಬೆಂದ್ರಗು ಸೂ ಮಲ್ಪರ ಮಾತ್ರ ಇಪ್ಪುನು ಅವಳ ಮರಿಯಲ್ಲಡೆ ಇಂಕ ಬೆಂದ್ರಗು ಸೂ ಮಲ್ಪರ ಬಾರಿ ಬಂಗ ಹಾಕೊಂಡು ಅರೆಗೆ ಸಾಧ್ಯ ಇಜ್ಜಿದ ಪಂಡ ಕನಕು ಅವು ಒಂದು ಮತ್ತು ಓಲ ಇಜ್ಜಿ ಇತ್ತೆ. ಸೊ ಅರೆಗೆ ಬಂಗ ಹಾಪುಂಡು ಮಲ್ಪರ ಎಂಕುಲೆ ಕೆಲವರ ಗ್ಯಾಸಡ್ ಮಲ್ತದು ಮೀಪುನು ಇಂಚಿತ್ನ ಟೈಮ್ ಮುಡಿ ಅನ್ನ ಒಂಜಿ ಬೇಲೆ ಮಾತ್ರ ಅರೆಗೆ ಬಾಕಿ ದೀಪುನು ಅವು ಬುಡಿಯಾಡ ಬೊಕ್ಕ ಅವರಿಗೆ ಒಂಜಿ ಬೇಲೆ ಅರೆಗೆ ಬಾಕಿ ಇಪ್ಪುಜಿ. ಸೊ ಪ್ರತಿ ಒಂಜಿ ಬೇಲೆಲ್ಲ ನಗಲು ಬಯ್ಯ ಬರ್ನಾಗ ಪೂರಲ ರೆಡಿ ಮಲ್ತದು ಇಪ್ಪುವೆ. ಸೊ ಬಯ್ಯ ಬತ್ತದಕುಲು ಒನಸ್ ಮಲ್ತದು ಟಿವಿ ತೂವೊಂದು ಜೆಪ್ಪುವೆರ್ ಆತೆ ಅಗಲ ಬೇಲೆ ಮಲ್ಪುಜೆರಂದು ಪನ್ಪುನತ್ತ ಅಗಲ ಬೇಲೆ ಮಾಮಿನ ಬೇಲೆ ಕುಂಟಾರ್ದು ನಾವು ಒಂದು ಮತ್ತೆ ಇತ್ತಂಡ ಅರ್ನ ಬೇಲೆನ ಆರು ಮಲ್ಪುವೆರು. ಸೊ ಬೇಲೆ ಅಂಚನೆ ಅಡಿಗೆ ದಾದಂಡಲ ಸ್ಪೆಷಲ್ ಚಿಕನ್ ಅವು ಒಂದು ಮತ್ತೆ ಕರಂದಿತ್ತಂಡ ಆರ್ಲ ಬೊಕ್ಕ ಬತ್ತದು ದಾದಂಡ ಚಿಕನ್ ಮಲ್ಪರ ಅರಿಗು ತೀರುಂಡ ಆರು ಮಲ್ಪೇರು ಜಿನ ಇಂಕು ಕೂಡ ಮಲ್ಪರ ಪನ್ಪೇರು ಅಂಚಾದು. ಸೊ ಬೇತಕಲ ಇಲ್ಲದ ವಿಷಯನ ಜಡ್ಜ್ ಮಲ್ಪೊಡು ದುಂಬು ನಿಕ್ಕಲು ಯೋಚನೆ ಮಲ್ಪೊಡು ಅಂಚನೆ ಕಮೆಂಟ್ಲ ಮಲ್ಪೊಡು. ಸೊ ಅಂಚದ ಎಂಕ ಕಿರಿಕಿರಿ ಬೊಚ್ಚಿ ಒರೇನೇ ಕಮೆಂಟ್ ಇಂಚ ಬತ್ತನ ನನ್ನ ಮಾತೆರ್ನ ಕಮೆಂಟ್ ಬತ್ತಂಡ ಬೊಕ ಇಂಕ್ ಪ್ರಾಬ್ಲಮ್ ಆಪುಂಡು ಪಂದು ನಾನು ವಾಯ್ಸ್ ಓವರನ್ನು ಡಿಲೀಟ್ ಮಲ್ತೇನೆ ಈತೆ ಬೊಕ ಬೇತೆದ ಆಲ ಇಜ್ಜಿ. ಸೊ ಐಕು ಮಸ್ತ್ ಜನ ಕೇಳೋದಿತ್ತೇನೆ ಎಂಕ ವಾಟ್ಸಪ್ ಇಡ್ಲ ಅಂಚನೆ ಇನ್ಸ್ಟಾಗ್ರಾಮ್ ಇಡ್ಲ ಮೆಸೇಜ್ ಮಲ್ತಿತ್ತೇರಿ ಇತ್ತೆ ಆತೆ ವೀಡಿಯೋ ಪಾಡಿನತ್ತೆ ಆತೆ ಬೊಕ ಡಿಲೀಟ್ ಮಲ್ತಾರ ಬಂದು. ಸೊ ಎಂಕ್ ವ್ಯೂಸ್ಲ ಲಾಸ್ ಆ್ಯಂಡ್ ದಾದಾಲ ಮಲ್ಪರ ಆಪುಜಿ. ಸೊ ನನ್ನ ಬೊಕ್ಕಲ ಕೇರ್ಫುಲ್ ಆದ ಪನ್ಪನ ವಿಷಯನ ಮಾತ್ರ ಪನ್ನೋಡು ಬಂದು ಎನ್ನೊಂದುಲ್ಲ. ಸೊ ಪನನ್ನ ವಿಷಯನ ಬೊರ್ಚಿ ಎಂಕ್ ದಾಯಿಗ್ ಬೇತಕಲ್ನ ಸುದ್ದಿ ಎಂಕಲ್ನ ಏತುಂಡು ಆತು ಅಂತಂದು ಪೋಂಡ ಯಾವು. ಸೊ ಅಂಚಾದ ಎಂಕ ಕ್ಲೀನಿಂಗ್ ಡೇ ಇಂಚ ಫುಲ್ ಕ್ಲೀನಿಂಗ್ ಮಲ್ತೊಂದುಲ್ಲ ಇಲ್ಲದ ಪ್ರತಿ ಒಂಜಿಲ ಡೀಪ್ ಕ್ಲೀನಿಂಗ್ ಮಲ್ತೊಂಪೋಂಡು ಸುಮಾರುಂಡು ಕ್ಲೀನ್ ಮಲ್ಪೆರೆ ನನಲ. ಸೊ ಯಾನ್ ಎನ್ನೊಂದು ಉಳ್ಳದಾದ ಪಂಡ ಎನ್ನ 3rd ಪೇಮೆಂಟ್ ಒಂಚೂರು ಇಲ್ಲಾಗ ಪೇಂಟ್ ಆವಡು ಅಥವಾ ಬೇತೆ ಸುಣ್ಣ ಅವನ್ ಮತ್ತು ಪಾಡ್ಪಾಗ ಇಲ್ಲೊಂಚೂರು ಚೇಂಜಸ್ ಮಲ್ಪಾಗ ಪಂದು ಉಲ್ಲೆ. ಅದಕ್ಕೋಸ್ಕರ ವೆಯ್ಟ್ ಮಲ್ತು ಒಂದುಲ್ಲೆ ದಾದ ಮಲ್ಪುನು ಪಂದು ಅಂಚನೆ ಪ್ಲ್ಯಾನ್ಲ ಪಾಡೊಂದುಲ್ಲ ಒಂಚೂರು ಚೇಂಜಸ್ ಮಲ್ಪುಗ ಇಲ್ಲುನು ಒಂದು ಪುರ ಬೊಕ ಎಡ್ಡೆಡ್ಡೆ ಲಾಕ್ಸ್ ಮಲ್ತೊಂದು ಅಂಚನೆ ವ್ಯೂಸ್ ಪೂರ ಸಬ್ಸ್ಕ್ರೈಬರ್ಸ್ ಪೂರ ಜಾಸ್ತಿ ಆನಾಗ ಎಂಕಲ ಒಂಥರ
ದಾದಲ ಮೆಟೀರಿಯಲ್ ಜನ್ನೆಲ್ಲ ಎಂಕುಲ ಒಂಥರ ಭಂಗ ಅವೊಂದುಂಡು ವೀಡಿಯೋಸ್ ಮಾತ ಮಲ್ಪೆರೆ ಎಂಕ ಇಲ್ಲದ ವಿಷಯಡೆ ಪ್ರಾಬ್ಲಮ್ ಅವೊಂದುಂಡು ಅಂಚಾದ್ ಸೊ ನೆಕ್ಸ್ಟ್ ಈ ಕರೆಂಟ್ದ ಅಲ್ಪಲ ಅತ್ತೆ ಸುಮಾರು ಬಾಕಿ ಇತ್ತುಂಡು ದೆಪ್ಪರೆ ಮಾತ ಕಪ್ ಆದಿತ್ತು ನಾವು ದುಂಬುದು ಬೊಕಾಕ್ಲು ಕ್ಲೀನ್ ಮಲ್ತೊಂದು ಬತ್ತಿತ್ತು ಅಡ ಎಡ್ಡೆ ಆಯ್ತು ಇತ್ತೆಲ್ಲ ನಾನು ಒಂಚೂರು ಕ್ಲೀನ್ ಮಲ್ಪನಾಗ ಮಿತ್ತು ಪೋಂಡು ಸೊ ದುಂಬುದು ಬೊಕಲ ಕ್ಲೀನ್ ಮಲ್ತೊಂದು ಬತ್ತಿತ್ತು ಅಡ ಅವು ಖಂಡಿತ ಪೋತು ಆಂಡ ಒಂಜಿ ದಿನ ಕುಲ್ಲುದು ಪೂರಲ ಮಲ್ಪೋಡು ಪಂದುಲ್ಲ ಆಂಡ್ ಇತ್ತೇನು ಟೈಮ್ ಜಿಂಕ್ ಯಾನು ಈ ರೆಸಿಪಿನ ಮಲ್ಪನಂಗನೆ ಎಂಕ ಪದ್ರಾಡು ಮುಕ್ಕಾಲ ಆತನೆ ಎಂಕ್ ನನ್ನಲ ನುಪ್ಪುದಿದಾತಿಜಿ ಅಂಚನೆ ನೆಕ್ಸ್ಟ್ ಕೈಪುಗು ನಲ್ಲ ರೆಡಿ ಮಲ್ಪೊಡಿತ್ತಂಡು ಸೊ ಅವು ಪೂರ ರೆಡಿ ಮಲ್ತಾಯ್ಬೋಗು ಕೈಪುಗು ಪೂರ ಮುಲ್ಪ ಹರ್ದು ಆ ಮಸಾಲಾನ ಪೂರ ಕಡೆದು ಐಕೆ ಆ್ಯಡ್ ಮಲ್ತೊಂದುಲ್ಲೆ ಬೇಯ್ಪಾದಿನ ತರಕಾರಿ ಅಂಚನೆ ಬೇಯ್ಪಾದಿನ ಪೂರ ಕಾಳು ಮಾತ ಪಾರ್ದು ನೆಕ್ ಆ್ಯಡ್ ಮಲ್ತದು ಒಟ್ಟಿಗೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಸೊ ಇನಿ ಪಂದಿತ್ತೆರ್ ಮಾಮಿ ಪೂರವೆಲ್ಲ ಮಿಕ್ಸ್ ಮಲ್ತದು ಗಸಿ ಮಲ್ಪು ಪಂದು ಐಕೋಸ್ಕರ ಅರೆಗೊಂಜಿ ಮಲ್ತೊಂದುಲ್ಲೆ ನಾನು ಅಂಚ ಪೂರ ಒಟ್ರಶ್ ಮಲ್ಪುಜಿಯ ಪಲ ಆಂಡಲಾರಿಗೆ ಬೋರ್ಡ್ಗೆ ಇಂಚ ಮಲ್ತದಿ ಓಡ್ಗೆ ಪಂಡೆರ್ ಅಂಚದಿಯ ಮಲ್ತದಿ ಒಂದುಲ್ಲೆ ನೆಕ್ಸ್ಟ್ ಲಾಸ್ಟ್ ಬೇಲೆ ಪಂಡ ಆಡ್ಪುನ ಒಚ್ಚುನ ಅಂಚದ ಅಡ್ತದು ಕ್ಲೀನ್ ಮಲ್ತದು ಒಚ್ಚಿಯೆ ಸೊ ಬಾಕಿಲ್ದ ಡೇಟ್ಲ ಅಲ್ಪ ಮುಲ್ಪ ಮತ್ತು ಧೂಳು ಇತ್ತುಂಡು ಸೊ ಅವೆಲ್ಲ ಕ್ಲೀನ್ ಮಲ್ತೊಂದಿತ್ತ ಮತ್ತು ಒಂಜಿ ಗಂಟೆ ಅಂಡಲೆ ಎನ್ನ ನುಪ್ಪುಗುದು ಇದಾದಿತ್ತಿಜಿ ಸೊ ಕ್ಲೀನಿಂಗ್ ಮಲ್ಪನೈಟ್ ಇಂಚಿ ಕ್ಲೀನಿಂಗ್ ಮಲ್ಪನು ಪೋದು ಅಂಚಿ ಅಡಿಗೆ ಬೇಲೆ ಮಲ್ಪನು ಇಂಚಿ ಪೋದು ಕ್ಲೀನಿಂಗ್ ಮಲ್ಪನು ಒಂದೇ ಬೇಲೆ ಮಲ್ತೊಂದಿತ್ತೆ ಅಂಚನೆಕ್ಕೆ ಮಧ್ಯದ ಪಾತ್ರೆ ಹಾಪುನು ಒಂಜಿ ರಾಶಿ ಪಾತ್ರೆ ಬೆಕ್ಕುನು ಬರ್ಪುನು ಕೂಡ ಆಡ್ಪುನು ಒಚ್ಚುನು ಒಂದೇ ಹಾಪುನು ಕೂಡ ಗ್ಯಾಸ್ ಸ್ವಲ್ಪ ಕ್ಲೀನ್ ಮಲ್ಪುನು ಕೂಡ ಗಲೀಜ್ ಹಾಪುನು ಒಂದೇ ಒಂದಿತ್ತು ನೀನು ಕಿರಿಕಿರಿ ಅದು ಹೋತುನು ಒಂಜಿ ಗಂಟೆ ಅಂಡಲೆ ಎನ್ನ ಬೇಲೆ ಅಂತೂ ಮುಗ್ಗಿಜಿ ನಾನು ಎಂಕೊಂಜಿ ಚಾಲೆಂಜ್ ಪಡ್ದಿತ್ತು ಒಂಜಿ ಗಂಟೆದುಲ್ಲ ಎನ್ನ ಬೇಲೆ ಮತ್ತು ಮುಗ್ಗಿಯೋಡು ಬಂದು ಬಟ್ ಎನ್ನ ಚಾಲೆಂಜ್ ಸೋತೆ ನಾನು ಒಂಜಿ ಗಂಟೆ ಅಂಡಲೆ ಎನ್ನ ಬೇಲೆ ಮುಗ್ಗಿಜಿ ಅಟ್ಲೀಸ್ಟ್ ಬೊಕ್ಕಲೆ ಯೋಚನೆ ಮಾಡ್ತು ಒಂಜರಿತುಲ ಅನುಪಮ ಧಾರಾವಾಹಿ ಸ್ಟಾರ್ಟ್ ಔಟ್ ದುಂಬು ಎನ್ನ ಪೂರ ಬೇಲೆ ಆದಿಪ್ಪೋಡು ಬಂದು ಸೊ ಫೈನಲಿ ಬೇಲೆ ಆಂಡ್ ಅನುಪಮ ಧಾರಾವಾಹಿ ಮುಗ್ಗಿಡ್ ದುಂಬು ಸೊ ನೆಕ್ಸ್ಟ್ ನನ್ನ ಉಪ್ಪುದಿದ್ದಿತ್ತೇನೆ ನನ್ನ ಉಪ್ಪ ಆನಾಗ ಯಾನ್ ತಿನ್ನಾಗ ಆಪುನು ಪೊರ್ತು ಬಂದು ಒಂಜಿ ಕಾಂಡೆದ ದೋಸೆ ಇತ್ತೇನೆ ಒಂಜಿ ರಡ್ಡು ದಿತ್ತದು ಅಂಚನೆ ನಾಯಿಲೆಗೆ ಇಂಕ ಎನ್ನ ಟೆನ್ಷನ್ ಇಜ್ಜಿ ಎನ್ನ ನಾಯಿಲ್ನೇ ಟೆನ್ಷನ್ ದಯಪಂಡ ಇಂಕ ಎನಿಮಲ್ಸ್ ಪಂಡ ಮಸ್ತ್ ಇಷ್ಟ ಡಾಗ್ಸ್ ಅಂಚನೆ ಇಲ್ಲದ ಪುಚ್ಚೆಲು ಪಂಡ ಮಸ್ತ್ ಇಷ್ಟ ಇಂಕ್ ದಯಪಂಡ ಎಂಕ್ಲೆಡ್ದು ಜಾಸ್ತಿ ಆಗುಲು ಎಂಕ್ಲಿನ ಮೋಕೆ ಮಲ್ಪುವ ನಮ್ಮ ಮಲ್ತಿನ ಮೋಕೆಗಾಗುಲು ಏಪಲ ಮೋಸ ಮಲ್ಪುಜ ಅಂಚನೆ ಮಧ್ಯಾಹ್ನದ ಟೈಮ್ಡು ಕಾತೊಂದಿಪ್ಪು ಎನ್ನ ನಾಯಿಲು ಏಪ ಯಾನ್ ಪಿದಾಯಿ ಬರ್ಪೆ ಯಾನ್ ಏಪ ಉಪ್ಪು ಪಾಡುವೆ ಪಂದು ಜಗಲಿಡೆ ಕೂತೊಂದು ಕಾತೊಂದಿಪ್ಪುವ ಸೊ ಎಂಕ್ ಅವೇನು ಪೂರ ತಗೊಂಡಾಗ ಎಂಕ್ ಬೇಜಾರಾಪುಡು ಸೊ ಯಾನ್ ಪರ್ಜಿಂಡು ಇಲ್ಲಡಿ ಏರ್ಲ ಉಪ್ಪು ಪರ್ಜೆರಿಕ್ ಐಕೋಸ್ಕರ ಯಾನು ಫಸ್ಟ್ ಬೇಗ ಐಕ್ಲ ರಡ್ಡು ದೋಸೆ ದಿತ್ತದು ಪಾಡ್ದು ಬತ್ತದಿ ಅನ್ಕೊಲ್ಲೋದು ಮುಲ್ತಿನೊಂದುಲ್ಲೆ ಇಂಕ ಕುಜಲ್ ಬರ್ಚರ ಸಮೇತ ಟೈಮ್ ಇಜ್ಜಾಂಡಿನಿ ಸೊ ಮೆಸ್ಸಿ ಉಂಡು ದಾದಲ ಎನ್ನಾರ ಪೋರ್ಚಿ ಫಸ್ಟ್ ಅವರ ಬಂಜೀತಿ ನೋಡಿತ್ತೇನೆ ಇಂಕ ಅಂಚದ್ದು ಫಸ್ಟ್ ಅವರ ದಾದಾಂಡಲ ಒಂಜಿ ಬಂಜಿ ವಾಡ್ಕ ಬಂದು ಅಡಿಮುಟ ಒಂಜಿ ತೊಟ್ಟು ನೀರ್ಲ ಪರ್ದಿತ್ತಿಜ್ಜಿ ನಿಖಲ್ ಅಂಚ ಮಲ್ಪರ ಪೋರ್ಚಿ ನೀರು ಪೂರ ಅಪ್ಪಗ ಪರೊಂದಿಪ್ಲೆ ಎಂಕ್ ಎನ್ನ ಹಠಯಿನ ಪಂಡಿ ಇಂಕೆನ್ನ ಬೇಲೆ ಅವಳು ಫಸ್ಟ್ ಬೊಕ್ಕ ತಿನ್ಪುನ ಪರ್ಪುನ ಪೂರ ಮಾಮೂಲಿ ಇತ್ತು ನಾನೇ ಪಂದಿ ಅಂತ ಅದಲ ಮಲ್ಪರ ಪೋಪುಜಿ ಇಂಕೊಂಜಿ ಹಠ ಅವೊಂಜಿ ಐಡ್ ಬೊಕ್ಕ ಯಾನು ಫುಲ್ ಬೇಲೆ ಪೂರ ಮಲ್ತದಾಯಿ ಬೊಕ್ಕ ಮೂಲು ತಿಂಡಿನ ಮಾತ ಪತ್ತೊಂದು ಕುಲ್ಯೆ ನೆಕ್ಸ್ಟ್ ಶ್ರಾವಣ ಮಾಸ ಬತ್ತನತ ಅಂಚದು ಎಲ್ಲರದ್ದು ಬೊಕ್ಕ ಪೂಜೆ ಸ್ಟಾರ್ಟ್ ಆಪುಂಡು ಸೊ ಮುರಣಿ ಪೂಜೆ ಮಲ್ಪರೆ ಇಂಕ ಆಯ್ಜಿ ಸೊ ಈ ಸರಿ ಅಂಡಲ ಪೂಜೆ ಮಲ್ಪೋಡು ಶುಕ್ರವಾರ ಬಂದು ಎನ್ನೊಂದುಲ್ಲೆ ಸೊ ಈ ವ್ಲಾಗ್ నేను ಇಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತಂಡ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್